ಹಾಯ್ ಮಾತೆಗ್ ನಮಸ್ಕಾರ. ಕರುಣಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರ್ಲಿಲ್ಲ ಸ್ವಾಗತ. ಕಾಂಡೆನೆ ನಾನು ಬ್ಲಾಗ್ ಸ್ಟಾರ್ಟ್ ಮಲ್ತದೆ. ಗಂಟೆ ಆಯ್ತಂಡು 9:30. ನಾನು ಹೇಮಕ್ಕನ ಅಂಗಡಿ ಬೈದೆ. ಗಹನ ಒಂಜಿ ಹೇರ್ ಕಟ್ ಮಲ್ಪರೆ ಇತ್ತಂಡು. ಪಂಡ ಸುಮಾರು ಬೈದುಂಡು. ಎಲ್ಲೆ ಎನ್ನ ಅಕ್ಕನಿಲ್ಲ ಬೋರೆಂಡು ಪಂಡ ಸಜಿಪ್ಪಾಗ ದೊಡ್ಡಮನ ಮಗಲಿಲ್ಲ ಅಲ್ಪ ದಸರಾ. ಸೊ ಅಂಚದು ಇನಿ ಕುಜಲ್ದ ಇತ್ತಂಡ ಎಲ್ಲೆಗೆ ಸೆಟ್ ಆಪುಣತೆ. ಸೊ ಅಂಚದು ಬೈದೆ. ಬೊಕ ಎನ್ನ ಹಬ್ಬಿಗ್ ದಾದಲ ಗೆತೊನಗ ನಾವು ನುಂಡು ಪಂಡ ಪಾಪ ಎಂಕ್ ಮುರ ಡ್ರೆಸ್ ಆರ್ಡ್ರ್ ಮಲ್ದೇರು ಪಾಪ ಗಹನಗ್ ಕೋಡೆ ಡ್ರೆಸ್ ಕನದೇರಾರು ಮುರಣಿ ಮುರಣಿ ಅಂದ್ ಡ್ರೆಸ್ ಕನದೇರು ಪಾಪ ಅರೆಗ್ ದಾಲ ಇಜ್ಜತೆ. ಸೊ ಅಂಚದು ಯಾನ ಒಂಜಿ ರಡ್ಡ್ ಮುಂಡು ಗೆತೊಂಡೆ. ಬೊಕ್ಕ ಶರ್ಟ್ ಗೆತೊನೊಡು ಆಂಡ್ ಎಂಕ್, ಬಟ್ ಶರ್ಟ್ ಉಂಡತೆ ಎಂಕ್ ಓಲ ಪಸಂದ್ ಆವೊಂದಿಜ್ಜಿ. ಬೊಕ್ಕ ಅರೆಡ ಸುಮಾರು ಪನ್ಪೆರಾರು ಎನ್ನಡ ಸುಮಾರು ಉಂಡು ಶರ್ಟ್, ಶರ್ಟ್ ದಾಯೆ ಕನಪಿನಿ ಪಂದ್. ಸೊ ಅಂಚಾದ್ ಯಾನ್ ತೂವೊಡು ರಡ್ಡ್ ಮುಂಡುಲ ಬೊಕ್ಕೊಂಜಿ ದಾದಂಡಲ ಗೆತೊನೊಡು ಅರೆಗ್ ಸರ್ಪ್ರೈಸ್ ಆದ್. ಬೊಕ್ಕ ಇನಿ ಬಯ್ಯ ಗುಚ್ಚಿಲಾಪುರ ಬೋರಣ್ಣೆ ಎಂಕ್ಲೆಗ್ ತೂವೊಡು. ಯಾನ್ ಆಯ್ನಾತ್ ಈ ಬ್ಲಾಗ್ ನಾನು ಶೇರ್ ಮಲ್ಪೆ. ಯಾನ್ ಕಟ್ಟಿಂಗ್ ದಾಡೆ ಪೋತೆ ಕುಲೊಂದೆ ಕಟ್ಟಿಂಗ್ ದವ್ಲು ते ಏತ್ ಗಂಟೆಗೆ ನಮ್ಮ ಇಲ್ಲ ಪೋಪಂದ್ ಗೊತ್ತುಜಿ. ಆಯ್ನ ಹೋಮ್ ವರ್ಕ್ ಲಾತಿಜಿ. ಒಂಜಿ ಮೈಟ್ ಒಂಜಿ ಮೈಟ್ ಕಜಿಪಾಯರಂಡು ಗಂಜಿ ಮಲ್ತೀದ್ ಬೈದೆ. ತುಕ ಹೀನ ಪೂರ ಆಪುಂಡು ಬಂಡ್ ಕ್ಲೀನಿಂಗ್ ಅವನು ಓಲ್ದಿಯಾರ್ ಆಯ್ನ ಫೇಸ್ಗೆ ಈನ ಅಡ್ಡ ತೋಜುನ ಅಂಚ ಮಲ್ಪರೆ ಮೂಲು. ಎನ್ನ ಹಬ್ಬಿ ಬಿನ್ಸ್ ಕಂತಿತ್ತೇರು ಮಲ್ಪರೆ. ಏಪ ಮಲ್ಪೋನ ಅಂದ್ ಹೆಂಗೆ ಗೊತ್ತುಜಿ, ದೇವರಿಗೆ ಗೊತ್ತು. ಮೊಕೇಪಾಗೆ ಚಂಡಿ. ಓಕೆ, ಹಬ್ಬಿಗೆ ಅನ್ನ ಬ್ಲೂ ಶರ್ಟ್ಲ ಬೊಕ್ಕ ಬ್ಲೂ ಅಂಚೆನ ಮುಂಡುಲ ಏನ ಗೆತೊಂಡೆ. ಬೊಕ್ಕ ಒಂಜಿ ಎಕ್ಸ್ಟ್ರಾ ಮುಂಡು ಗೆತೊಂಡೆ. ಗ್ಯಾನ್ ಗಿಫ್ಟ್ ಅಂದ ಬೊಚ್ಚಮ್ಮ. ಏ ಗಹನ ಹೇರ್ ಕಟ್ಟಿಂಗ್ ಮಸ್ತ್ ಪುರ್ಲಾಂಡ್. ಫೈನಲ್ ಆ್ಯನ ಲುಕ್ ತೋಜ್ಪಾವಾಯನ. ಏ ಗಹನ ತುಂತುಲಿಯಾ ನೋ ಕಟ್ಟಿಂಗ್. ಏ ಏನ ಕಟ್ಟಿಂಗ್ ಒಂದು ಅಂದ. ಏ ಗಹನ ಕಟ್ಟಿಂಗ್ ತಲ್ಲ ಈ ಸೈಡ್ ತಲ್ಲ. ಏ ಲೈಕ್ ಆನ್ ಏನ್ ತೀಯನ ಕರೆಕ್ಟ್. ತೂಲ ಹೇಗೆ ತೋಚಿಜಿ. ಓಕೆ, ಯಾನ್ ಗಿಫ್ಟ್ ಪತ್ತೊಂದು ಬತ್ತೆ. ಹಬ್ಬಿಗೆ ಸರ್ಪ್ರೈಸ್ ಅದು. ಪಾಪ ಎಂಕ್ಲೆಗ್ ಪೂರ ಡ್ರೆಸ್ ತೆದ್ ಕೊರ್ಪೆರ್ ಅರೆಗ್ ದಾಲ ಇಪ್ಪುಜಿ ಅಪ್ಪಲ. ಸೊ ಅಂಚದು ಕಣತೀನಿ ಇತ್ತೆ ನೆರ್ಪೇರು ಮಾತ್ರ ಗ್ಯಾರಂಟಿ. ಹ್ಞೂ ನಾಲೆಜ್ ಇಂಚೇನೆ, ಅವನಿಗೆ ಗೊತ್ತಿಲ್ಲ ವಿಷಯ. ಅಂಗಿ ಕೊಡ್ಬೇಕಾತ. ಓ ಅಂಗಿ, ಹಾಂ ಓವಿ ಅಂಗಿ, ಹಾಂ ಓ ಅಂಗಿಯಾ? ಅಪ್ಪ ಓ ಅಂಗಿ ಪನ್ನ. ಗ್ರೀನ್ ಹೊಸ ಅಂಗಿ. ಹ್ಞೂ, ಹೊಸ ಅಂಗಿ ಉಂಟು, ಹೊಸ ಅಂಗಿ. ಬೊಕ ನೆರಪಿಂದೆ. ಹಾಂ. ನೆರಪಿಂದೆ. ಪನ್ಯಾನ್ ಮುಂಚೆನೆ ಬೊಕ್ಕಡೆ ಹೇಳಿದರೆ ಇದು ಫ್ಲಾಪ್ ಮಾಡ್ತಾನೆ ಬಂದ ತಕ್ಷಣ. ಸೊ ಅದಕ್ಕೆ ನಾವು ಹೇಳಿಲ್ಲ. ಗೊತ್ತಾಪುಂಡು ಪೂರ ಅರ್ಥ ಆಪುಂಡು. ಅರ್ಥ ಆಗದೆ ಹಾಗೆ, ಅರ್ಥ ಆಗದ ಹಾಗೆ ಮಾಡುವುದವ. ಪುಯ್ ನನ್ನ ಇಂಕ್ ಬಿನ್ಸ್ ಉಪ್ಕರಿ ಅವಡು ಗಂಜಿ ಮಲ್ತೀತೆ. ಗಾನಗ್ ಬೆಂದ್ರ ಆಲ್ರೆಡಿ ದೀದ್ ಬೈದೆ ಪೊಯ್ಲಕನೆ ಮೀಯರೆ. ಓಕೆ, ಪೊಯ್ಯಾನ್ ಮಧ್ಯಾಹ್ನ ತಿಕ್ಕು. ಹಸ್ಬೆಂಡಿಗೆ ಗಿಫ್ಟ್ ಕೊರ್ನಾಗ ಅತ್ತು ಗಿಫ್ಟ್ ಅತ್ತು ಒಂದು ಹಸ್ಬೆಂಡಿಗೆ ಗಿಫ್ಟ್ ಅತ್ತಿಯಾ ಉಂಡು ಪೊಕ್ಸಡಿಜಿಂಡಲ್ಲ ನಾ ಪನ್ನೆ ಗೊತ್ತದ. ಹಬ್ಬಿ ಒಂಜಿ ಆರ್ಡ್ರ್ ಮಲ್ತಿತ್ತೇರು ಹೋಗುತ್ತುಂಡೆ ನೆಲ ಬರಿಸುನ ಕೋಲು. ಅವೇನು ಆರ್ಡ್ರ್ ಮಲ್ತಿತ್ತೇರು. ಕೋಲು ಪಂಡ ಅವೇಟೆ ಒಂದು ಬಾಜನಪುರ ಅವೇಟೆ ಬರ್ಪುಂಡು. ನಮ್ಮ ಅವೇಕ್ ನಮಕ್ ನೀರು ಪಾರ್ದು ಪುಂಟರ್ಲ ಅವೇ ಪುಂಟು ಕೊರ್ಪುಂಡು. ಸೊ ಅಂಚಾದ್ ಅವೇನೊಂಜಿ ಆರ್ಡ್ರ್ ಮಲ್ತಿತ್ತೇರು. ಮಸ್ತ್ ಲಾಯ್ಕುಂಡು ಪ್ರಾಡಕ್ಟ್, ಮಸ್ತ್ ಲಾಯ್ಕುಂಡು. ಐತ ಉಲಾಯ್ಡ್ ಪ್ಲಾಸ್ಟಿಕ್ ಇತ್ತಂಡು ಬಟ್ ಆರು ಸ್ಟೀಲ್ಗೆ ತೊಂಡೇರು ಬೊಕ್ಕ ಒಂದು ಒರೆಸುನ ಕೋಲು ಉಂಡತೆ ಅತೇಲ ಆಯ್ಕೊಂಡು ಫಿಟ್ಟಿಂಗ್ ಇತ್ತೆ ಮಲ್ತೊಂದುಲ್ಲೆರ್ ಐತ ಡೆಮೊ ತೋಜ್ಪಾವೆರ್ ಆರು. ಮಸ್ತ್ ಖುಷಿ ಆಂಡ್ ಎಂಕ್ ತೂದು. ಗೊತ್ತಿಜ್ಜಂದಕ್ಲೆ ಪನ್ಪಿನಿ ಯಾನ್. ನನ ಎಂಕ್ಲೆ ಗೊತ್ತುಂಡೊಂದು ಕೆಲವು ಕಮೆಂಟ್ ಮಣ್ಣುಕ್ಲು ಉಲ್ಲೆರ್. ಸೊ ಅಂಚಾದ್ ಗೊತ್ತಿಜ್ಜಂದಕ್ಲೆಗ್ ಪಪ್ಪ ಯಾನ್ ಪನ್ನಿ ಕಮ್ಮಿಡ್ ತಿಕ್ಕೊಂಡುಂದು. ನಮ್ಮ ಇಲ್ಲದ ಮಾಬ್ ಉಂಡತೆ, ಖಾಲಿ ಒರೆಸುನ ನಮನೆ ಪುಂಟುದು ಒರೆಸುನ ಉಂಡತೆ. ಐಕೊಂಜಿ 250 ರೂಪಾಯಿ ಉಪ್ಪು ಇತ್ತೆ, ಬಟ್ ನೇಕುಂಡತೆ 500 ರೂಪಾಯಿ ಮುಟ್ಟ ಮುಟ್ಟ ರೇಂಜ್ ಪಂಡ 497 5 ಅದನ ರೇಂಜ್. ನೆಕ್ ನೀರು ಪಾಡ್ನಾಂಡ್ ನಮ್ಮ ಕೈಟ್ ದಾಲ ಬೇಲಿಜ್ಜಿ, ಜಸ್ಟ್ ನಮಕ್ ಪುಂಟುದ್ಲ ಅವೇ ಕೊರ್ಪುಂಡು. ತುಲೆ ಎಂದು ಪ್ಲಾಸ್ಟಿಕ್ದ ಆರ್ಡರ್ ಮಲ್ತಿತ್ತೆರ್, ಬಟ್ ಆರ್ ಸ್ಟೀಲ್ದ ಆರ್ಡರ್ ಮಲ್ತೆರ್. ತುಲೆ ಡೆಮೊ ಪಾಡ್ ತೋಜ್ಪಾವೆರ್ ನಿಕ್ಲೆಗ್. ಒರೆಸೆರ್ಲ ಅತೇ ನಮಕ್ ಪರ್ಫೆಕ್ಟ್ ನೆಲತ ಪೂರ ಕೂರ ಪೂರ ಪೋಪುಂಡು. ಬಟ್ ಎಂಕ್ ಒಂಜಿ ಉಂದು ಐನಿ ದಾಯೆ ಪಂಡ ವೈಟ್ ಬತ್ತಂಡ್, ವೈಟೇ ಉಪ್ಪುನ್ಗೆ ಬೇತೆ ಇಜ್ಜಿಗೆ. ಸೊ ಅಂಚಾದ್ ವೈಟ್ ಬರ್ರೆ ಬಲ್ಲಿತ್ತಂಡ ಪಂಡ ನಮಕ್ ಒಂಚೂರು ಒಚ್ಚಿನೆಲ್ಲ ಇತ್ತ ಫುಲ್ ಕಪ್ಪು ಕಪ್ಪು ಆಪುಂಡು. ಅಂಚಾದ್ ತುಲೆ ಉಂದು ತುಲೆ ನೀರು ಉಂದು ಮಲ್ತಂಡ ಅಂದು ಪುಂಟುದು ಕೊರ್ಪುಂಡು. ತುಲೆ ಫುಲ್ಲು ಡ್ರೈ ಆಪುಂಡು, ಆತ್ ಲಾಯ್ಕ್ ಆಪುಂಡು. ಶಾಪ್ ಸೀಡ್ ನಮ್ಮ ಆರ್ಡರ್ ಮಲ್ತೀನಿ. ತುಲೆ ಒಂಜಿ ಪಸೆಜ್ಜಿ ಆತ್ ಶೋಕು ಕ್ಲೀನ್ ಮಲ್ತ್ ಕೊರ್ಪುಂಡು, ನಮಕ್ ಬೇಲೆನೇ ಇಜ್ಜಿ ಕೈತ. ಓಕೆ, ಮುಲ್ಪ ಒಚ್ಚಿದಲ ತೋಜ್ಪೊಂದುಲ್ಲೆರ್ ಹಬ್ಬಿ ಪಾಪ. ಓಕೆ, ನನ್ನ ಈ ವ್ಲಾಗ್ ನಾನು ಬೈಯಾಗ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಬೈಯಾಗ ಎಂಕುಲು ಚಾಪುರ ಪಡ್ದು ನಮ್ಮ ಉಚ್ಚಿಲಾಗ ಪಿದಾಡುವ. Gift for you. ಯಾಕಂದ್ರೆ ಅರ್ಧ ಬಾಯಿ ಬಿಡ್ತೀವಿ. ಏನು ಪಂಚನ ಒಬ್ಬ. ಇವಾಗ ನೀವು ಉಡಬೇಕು. ನೀನು ತಪ್ಪು ಜನ. ಹೆಜ್ಜೆ ಎಡ್ಡೆ ಉಂಡಾ ಇರು. ಪಂಚ ಎಡ್ಡೆ ಉಂಡಾ? ಪಯ್ಯಪಲ ರಡ್ಡೇ ಪಂಚ ಪಾಡುವಾರ ತೈಕೆ ಅನ್ಕಂತೀನಿ. ಅತಿ ಏಪಲ ಇರೆಗ ಅವು ಮಲ್ತ್ ಪಾಡುವಾರತ. ಹಾ. ಕೈಟ್ ಕಾಸತ್ತು ಮೆಂಚಿನ. ಅಂಚೆನೆ ಕೈಟ್ ಕಾಸು ಇಪ್ಪುನೆ ಖರ್ಚು ಮಲ್ಪರತ. ಕನಕ. ಇರೆಗ್ ಬೋಡತ್ತೆ ಎಂಗ್ಲೆಗ್ ಅಂದ್ ಕೊರ್ತಿಜಾರೆ ಇರು. ಎನ್ನದಲ್ಲ ಬಡ್ಡೆ. ಶೋಕುಂಡ ಇರೆಗ್ ಇಷ್ಟ ಅಣ್ಣ. ಏನು ಗೋಲ್ಡನ್ ದನೇಟೆ ಕನಪಿನ ಆರ್ ಬಂಡೇರ ಅವು ಶರ್ಟ್ಗ್ ಅಂಚಿನ ಕಲರ್ ಮುಂಡು ಲಾಯ್ಕ್ ತೋಜು ನಾನು. ಇದೆಲ್ಲ ಗಾಡಿ ಪೂಜೆ. ಹಾಂ. ಗಾಡಿ ಪೂಜೆ. ಗಾಡಿ ಪೂಜೆಗ ಗಾಡಿ ಪೂಜೆ ಬಿರುಂಜಿ ಉಂಡ ತಪಂಡ ಏನು ಪಾಡ್ಲಿ ಬೊಕ್ಕೊಂಜಿ ಮುಂಡು. ಉಂಡೆ. ಹ್ಞೂ. ಬೈರಸ್. ಮುಂಡು ಅವು ತೆಲುಪ್ಪುದ ಕಂಫರ್ಟೇಬಲ್ ಆಪಿನ. ಎಲ್ಲಿ ಆಪುಂಡ? ಅವು ಎಲ್ಲಿ ಆಪುಂಡ ಇಜ್ಜೋಡು? ಹಾಂ. ಎಲ್ಲಿ? ಅತ್ತೆ ಪಾಪ ಇಡೇ ಮುಟ ಬರೋಡ ಫ್ಯಾನ್ ದಾಡಿ ಮುಟ. ಹೆಚ್ಚು ಸರಿ ಉಂಟು ಅವಂಚನೆಗೆ ಹಂಗೆ ಮಂಗೆಗೆ. ಬಿಡ್ಸಿತ್ತು ಒಂದು ಯಾರು? ಇಲ್ಲ. ಪಿರಗೊರೋಡ. ಮಸ್ತ್ ಇರ್ಬೇಕು ಪಾಡ. ಅವು ಆರೆ ಕೊರ್ನಿ ಓಡೆ ಆ ಪೂಜಾ ಆತು ಲೈಕ್. ಎಕ್ಸಲೆಂಟ್, ನಂಜ ಸೈಜ್ ಕರೆಕ್ಟ್. ಪಾಡ್ತುಲೆಗೆ. ಸರಿ ಉಂಡು. ಪಾಡ್ತುಲೆ. ಸರಿ ಉಂಡು ಮೀಟ್ ಬೇಕು ಅಲ್ಲಿಂದ ಬರ್ಬೋದು. ಅರ್ಧದ ಬಾಡ್ಗ, ಅರ್ಧದ ಬಾಡ್ಗ. ಮೂವತ್ತು. ಹ್ಞೂ. ಲಾಡು ಬಂತು ಎಲ್ಲ ಗಾಡಿ ಪೂಜೆ. ಟೈಟ್ ಆಪ್ನಾ? ಟೈಟ್ ಆಪ್ನ? ಟೈಟ್ ಆಪ್ನಾ ಕೈ? ಕೈ ಟೈಟ್ ಆಗಿ ಕೈ ಕುದ್ದೆ ಬಂದ. ತುಲೆಗೆ. ಕುದ್ದೆ. ಇಜ್ಜೋಡು ಕರೆಕ್ಟ್ ಲಾಯ್ಕ್ ತೋಜು. ಕಪಡ. ಇಜ್ಜಿ, ಅవి ಇರ್ಮಿ ಅಂದ ಎಂಚ ತೋಜುನ್ ಫ್ರೆಶ್ ಅಪ್ ಅಣ್ಣ ಲಾಯ್ಕ್ ತೋಜುನ್ ಮುಂಡು ಸಖತ್ ತೋಜುನ್. ಹ್ಞೂ, ಇಷ್ಟ ಅಣ್ಣ. ಗೊತ್ತಲ್ಲ, thank you. Hi ಮಾತೆಗ್ ನಮಸ್ಕಾರ. ಗಂಟೆ ಆತಂಡು. ಐದುವರೆ ಐತೆ ಪಿದಾಡ್ದೆಂಕುಲು ಉಚ್ಚಿಲಾಗ ಪೋಡುಂದು. ಅಂಚಾದ್ ಹಬಿ ಬಂಡೇರು ಕರಿಯಮಣಿ ಸರಿ ಮಲ್ಪರೆ ಕೊರ್ತುಂಡು. ಇನಿ ತಿಕ್ಕು ಬಟ್ ಆರ್ ಬಂಡೇರು ಬುಡ್ಚಿ, ಮಸ್ತ್ ರಶ್ ಉಂಡತ. ಅಂಚಾದ್ ಎಲ್ಲೆ ಕರಿಯಮಣಿ ಉಪ್ಪಾಡು ಬಂತು. ಎನ್ನ ಗಾಂತುಲೆ ಏತ್ ಕ್ಯೂಟ್ ರೆಡಿ ಆತೆ. ಇನ್ಶಾರ್ಟ್ ಇನ್ಶಾರ್ಟ್ ಬರ ಮಲ್ತದ ಅತಿ ಗಾನ್. ಈ ತುಲೆ ಹೇರ್ ತುಲೆ ಪೊರ್ಲು ತೋಜುನೆ. ಅಂಚಿ ಇಂಚಿ ತಿರ್ಗಿ ಎನ್ ತೋಜು ಬಾವು ಎನ್ ಅಲ್ಲ ಇಂಚಿಯಾ ಎಂದುಲೆ ಗಾನ್ನ ತರಿಟ್ಟು ಅಕ್ಷರ ಮೂಡ್ದುನು ಅದ. ಎನ್ನಿಯಾ? ಓಕೆ, ನಾ ಹಬಿಲ ರೆಡಿ ಆತೀರ ಹಬಿ. ಓಕೆ, ಪೊಯ್ ಸತೀಶ್ ಅಣ್ಣನ ಕಾರ್ಡ್ ಪೋಪಿನಿ ತೂವೊಡು. ಅದೇ ಐಲೈನರ್ ಪಾಡ್ದೆ, ಇಡೀ ಸ್ಪ್ರೆಡ್ ಆಂಡ್. ಸತೀಶ್ ಅಣ್ಣನ ಕಾರ್ಡ್ ಪೋಪಿನಿ. ಅಕ್ಲ ಫ್ಯಾಮಿಲಿ ಬರ್ಪೇರು ಬೊಕ್ಕ ಎಂಕುಲು ಪೋಪಿನಿ. ಪೊಯ್ ದಾದಾಪುರ ಅಲ್ಪ ಉಂಡು, ಯಾನ್ ಶೇರ್ ಮಲ್ಪೆ. ಅತ್ತಿಗೆ ನಡೆ ಬತ್ತದು ಪಿನ್ನು ಪೂರ ಪಾಡ್ದ ಸಾರಿಗ್ ಬೊಕ್ಕ ಎಂಕುಲು ಮುಲ್ಪ ಪಿದಾಡಿಯ. ರಡ್ಡ್ ಗಾಡಿಡ್ ಪೋಯ, ಒಂಜಿ ಕಾರ್ಡ್ ಒಂಜಿ ರಿಕ್ಷಾಡ್. ಏತ್ ಜನ ಅಡ್ಜಸ್ಟ್ ಆಪುಂಡು ಆತ್ ಜನ ನಮ್ಮ ಐಟ್ ಪೋಯ. ಪಡುಬಿದ್ದೆಡ್ ಸುರು ಮಲ್ದೆರ್ ಲೈಟಿಂಗ್. ಆತ್ ಪೊರ್ಲು ತೋಜೊಂದುಂಡು. ನೈಟ್ ಲೈಟ್ ಲೈಟಿಂಗ್ ಫುಲ್ಲು ಇಡೀ ರೋಡುಗು ಮಲ್ದೆರ್ ಲೈಟಿಂಗ್. ಗಾಡಿನ ಈ ಸೈಡ್ ಪಾರ್ಕ್ ಮಲ್ತ ಪಂಡ ಅಲ್ಪ ಪಾರ್ಕಿಂಗ್ ಜಾಗನೇ ಇಜ್ಜಿ, ಆತ್ ರಶ್ ಉಂಡು. ಅಂಚಾದ್ ನಮ್ಮ ಮುಲ್ಪನೆ ದೀದ್ ನಮ್ಮ ನಡ್ತೊಂದು ಎದುರು. ಉಚ್ಚಿಲದ ಮೇನ್ ಅಟ್ರಾಕ್ಷನ್ ಈ ದ್ವಾರ. ಮುಲ್ಪ ಒಂಜಿ ಲೈಟಿಂಗ್ ಮಲ್ದೆರ್, ಅಂದೇನ್ ತೂವರೆ ನಿಜವಾದ ನಮ್ಮ ಉಂಡತೆ. ರಾತ್ರೆಗೇ ಬರೊಡು. ಪಗೆಲುಗ್ ಖಾಲಿ ನಮ್ಮ ದೇವಸ್ಥಾನ ಮಾತ್ರ ತೋಜುನು, ಬಟ್ ರಾತ್ರಿ ಉಂಡತೆ ಇಂದು ಫುಲ್ಲು ಲೈಟಿಂಗ್ ತೋಜುಂಡು. ಸತ್ಯ ಪನೊಡುಂಡ ಮೂಲು ಲೈಟಿಂಗ್ ತೂಪಿನನೇ ಒಂಜಿ ಪೊರ್ಲು. ಆತ್ ಒಂಜಿ ಶೋಕುದ ಲೈಟಿಂಗ್. ಖಂಡಿತ ನಿಕುಲು ಪಗೆಲ್ ಬರುಡ್ಚಿ, ರಾತ್ರೆ ಬಲೆ. ರಶ್ ಉಂಡು, ಆಂಡ ನಮ್ಮ ಲೈಟಿಂಗ್ ಲೈಟಿಂಗೇ ಪೊರ್ಲು. ಮುಲ್ಪದ ಉಚ್ಚಿಲದ ಇಡೀ ಫುಲ್ಲು ದೇವಸ್ಥಾನಕ್ಕೆ ಫುಲ್ಲು ಲೈಟಿಂಗ್ ಪಾಡ್ದೆರ್. ಅಂಚಾದ್ ಅವೇ ಒಂಜಿ ಮೆರಗು ಕೊರೊಂದುಂಡು ಈ ದೇವಸ್ಥಾನಕ್ಕೆ ಅಂಚ. ಓಕೆ, ಪೋಯ್ ಉಲಾಯಿ ತುಕ್ಕ ಎಂಚ ಉಂಡು ಅಂದ್ ಪಂದ್. ದೇವರ ದರ್ಶನ ಬರ ಪೊರ್ಲುಡಾಂಡ್. ನನ್ನ ವಸ್ತು ಪ್ರದರ್ಶನ ಅಡೆಕ್ ಪೋಯಿ. ಎಕ್ಸಿಬಿಷನ್ ಮಲ್ದೇರು ಮುಲ್ಲು ಉಲಾಯಿ ತುಕ. ಗುಹೆತ್ತುಲೈ ಬೈದ ಎಂಕುಲು. ಪೂಟು ಡಿಫ್ರೆಂಟ್ ಡಿಫ್ರೆಂಟ್ ಆದ್ ಒಂಜಿ ಮೀನ್ ದಾಡ್, ಬಾತುಕೋಳಿ ದಾಡ್, ಬೊಕ್ಕ ಉಂದು ಚೋಟಾ ಭೀಮ್, ಬೊಕ್ಕ ಫುಲ್ಲು ವೆರೈಟಿ ವೆರೈಟಿದ ಮಲ್ದೆರ್. ಅಕ್ಲೆಗ್ ಒಂಜಿ ಮಲ್ತಿನಕ್ಲೆಗ್ ಒಂಜಿ ಹ್ಯಾಂಡ್ಸ್ ಆಫ್. ದಾಯೆ ಪಂಡ ಆತ್ ಪೇಷನ್ಸ್ ಆತ್ ಕ್ಲಿಯರ್ ಆದ್ ಕ್ಲಾರಿಟಿಡ್ ಪೊರ್ಲು ಮಲ್ತುದು ಮಲ್ದೆರ್. ಅಂಚಾದ್ ಎಂಕ್ ಖುಷಿ ಆಂಡ್. ಒಂಜಿ ಪಾಟ್ ತೂಲೆ, ಒಂಜಿ ಪ್ಲಾಸ್ಟಿಕ್ಡ್ ಒಂಜಿ ಲಾಯ್ಕ್ದ ಚಿತ್ರ ಉಡ್ಪದೆರ್. ಐನ್ ತೂದು ಮಸ್ತ್ ಖುಷಿ ಆಂಡ್ ಎಂಕ್. ಮುಲ್ಪ ತೂಲೆ, ಯೂಸ್ ಮಲ್ತಿನ ಬಾಟಲ್ ಉಂಡತೆ. ನಮ ಕೆಲವೆರ್ ದಕ್ವೆರ್, ಮಾರುವೆರ್. ಸೊ ಅಂಚಾದ್ ನೆಟ್ಟ್ ತೂಲೆ, ದೈ ನಡ್ಪಿನ ಒಂಜಿ ಕಾನ್ಸೆಪ್ಟ್ ತೂಲೆ, ಎಡ್ಡೆ ಮಲ್ದೆರ್. ಖುಷಿ ಆಂಡ್ ತೂದು. ಕೆಲವುದ ಪೋಯಿ ಸಲಿ ಎಂಚಿನ ಇತ್ತನ ಸೇಮ್ ಕಾಪಿ ಮಲ್ದೆರ್ ಈ ಸಲಿ. ಕೆಲವುದ ಒಂಜಿ ಡಿಫ್ರೆಂಟ್ ಮಲ್ತಿತ್ತೆರ್. ಪಾಟ್ ಕರಕುಶಲ ಮಸ್ತ್ ಲಾಯ್ಕ್ ಇತ್ತಂಡ್. ಎಂಕ್ ಕಪ್ಪರುಟ್ಟಿದ ಓಡ್ರಪ್ಪ ನೆನಪಾಂಡ ದೆತ್ತೊನ್ಗಂತ ಪಂಡೆ ಬಟ್ ಆ ರಶ್ಡ್ ಐನ್ ಕೊನೋಪಿನಾತ್ ಇತ್ತೆ ನಮ್ಮ ದೆತ್ತೊಂಡ ಮಲ್ಲೆ ಜನ ಜಾಗೃತಿ ಹಿಡ್ಕೊನೋಡು. ಸೊ ಎಂಕ್ ಅವು ಆ ಒಂದು ಬಂಡೆ ಅನ್ನ ಅಲ್ಪಡ್ದು ಬತ್ತೆ ಸೀದಾ ಮುಲ್ತುಲೆ ನಮ್ಮ ಕತ್ತಿ ಮಲ್ತೊಂದುಲ್ಲೇರು. ನಮ್ಮ ಕತ್ತಿಗುದುಲೆ ಏತ್ ಬಾರ್ಗಿನ್ ಮಲ್ಪ ಪಂದ್ ಪಾಪ ಅಕ್ಲ್ನ ಕಷ್ಟ ಅಕ್ಲೆಗೆ ಗೊತ್ತು. ಆ ಗೆಂಡಡುಕುಲು ಒಂದು ಆ ಸೆಕೆಟ್ ಆ ಬೆಚ್ಚಡ್ ಪಾಪ ಏತ್ ಒಂಜಿ ಕಷ್ಟಡ್ ಒಂಜಿ ಒಂಜಿ ಕತ್ತಿ ಮಲ್ತೊಂದುಲ್ಲೇರು. ನಮ್ಮ ಐಕ್ ಈತ್ ಕೊರ್ನ ಈತ್ ಕೊರ್ಪ ಅಂದ್ ನಮ್ಮ ಬಾರ್ಗಿನ್ ಮಲ್ಪ. ಸೊ ಎಂಕ್ ಮಸ್ತ್ ಬೇಜಾರಾಂಡ ಮುಲ್ಪತುಲೆ ಕೈಮಗ್ಗದ ಒಂಜಿ ಪೂರ ಫ್ಯಾಕ್ಟ್ರಿ ಮೂಲು ಬತ್ತ್ ಇತ್ತಿಲಾಕ ಆತಂಡ್ ಪಂಡ ಪೂರ ಪಾಪ ಐತ ಒಂಜಿ ಪೂರ ಕಣದೆರ್ ಐಟ್ ತಯಾರಾತಿನ ಕೈಮಗ್ಗಡ್ ತಯಾರಾತಿನ ಐಟಮ್ಸ್ ಡ್ರೆಸ್ ನ್ ಪೂರ ಮುಲ್ಪ ಸೇಲ್ ಮಲ್ತೊಂದುಲ್ಲೆರ್ ಖುಷಿ ಆಂಡ್ ತೂದು. ಉಚ್ಚಿಲದ ದಸರಾ ಮಹೋತ್ಸವಡ್ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ತಿಕ್ಕಿರ್ ಎನನ್ ಗುರ್ತಿಸಾಯೆರ್ ಪಾತೆರಿಯೆರ್. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಎನನ್ ಬತ್ತುದು ಪಾತೆರ್ನೆಕ್ ಬಟ್ ಎಂಕ್ ಎನ್ನ ಪುದರ್ ಕೇಂಡೆ ಕೆಲವೆರ್ನ ಬಟ್ ಎಂಕ್ ಅವು ನೆನಪಾಯಿಜಿ. ಓಕೆ ಮುಲ್ಪದುಲ್ಲೆ ಗಾಣ ಗಾಣ ಮಲ್ತೊಂದುಲ್ಲೆರ್ ರಡ್ಡ್ ಎರುಕ್ಲೆನ್ ಪತೊಂದು ದುಂಬುದ ಕಾಲಡ್ ಇಂಚಿನೆ ಗಾಣ ಮಲ್ತೊಂದಿನಿ. ಇತ್ತೆ ಬೇತೆ ಬೇತೆ ಮಿಷಿನ್ ಬೈದುಂಡು ಪನ್ಕ ಬಟ್ ದುಂಬುದ ನಮ್ಮ ಸಂಸ್ಕೃತಿನ್ ಕ್ರಮನ್ ತೂಲ ಮರೆತುದಿಜೆರ್. ಖುಷಿ ಆಂಡ್ ಎಂಕ್ ಯಾನ್ ಫಸ್ಟ್ ಟೈಮ್ ತೂಯಿನಿ ಇಂಚ ಮಲ್ಪುನ ಪಂಡ ಬೆಲ್ಲನ್ ತಯಾರು ಮಲ್ಪುವೆರಿಗೆ. ಸೊ ಅಂಚಾದ್ ಆ ಗಾಣಡ್ ಇತ್ತೆ ನಮಕ್ ಜ್ಯೂಸ್ ಕೊರೊಂದುಲ್ಲೆರ್. ಜ್ಯೂಸ್ ಅಂತೂ ಮಸ್ತ್ ಲಾಯ್ಕ್ ಇತ್ತುಂಡು ಪಂಡ ನ್ಯಾಚುರಲ್ ಆದ್ ಮಿಷಿನ್ ಪೂರ ದಾಲೆಜ್ಜಿ ನ್ಯಾಚುರಲ್ ಆದ್ ಎಂಚ ತಯಾರು ಮಲ್ಪುವೆರ್ ಅಂಚ ಮಲ್ತುದೆರ್. ಅಂಚಾದ್ ಈ ಜ್ಯೂಸ್ ಲ ಅತೇ ಟೇಸ್ಟ್ ಇತ್ತುಂಡು ಖುಷಿ ಆಂಡ್ ಪರ್ದ್. ಓಕೆ ಮುಲ್ಪ ಎಕ್ಸಿಬಿಷನ್ ಬರ ತೂದು ಅಲ್ಪ ಟಿಫಿನ್ ದ ವ್ಯವಸ್ಥೆ ಇತ್ತುಂಡು. ಪೂರ ಸಲಿ ಕಿಚಡಿ ಇತ್ತುಂಡು ಬಟ್ ಅವು ಎಂಕ್ ಆತ್ ಇಷ್ಟ ಆಯಿಜಿ. ಈ ಸಲಿ ಪಲಾವ್ ಮಲ್ತಿತ್ತೇರು. ನಿಜವಾದ್ ಗ್ರೇಟ್ ಅಂದ್ ಪನೊಲಿ ದಾಯೆ ಪಂಡ ಆತ್ ಜನಕ್ ಆ ಒಂಜಿ ಪಲಾವ್ದ ಒಂಜಿ ಸೇವೆ ಕೊರೊಂದುಲ್ಲೆರ್ ಅತೆ ನಿಜವಾದ್. ಬೊಕ್ಕ ಅವು ಪಲಾವ್ ಲಂಚೆನೆ ಆತ್ ಜನಕ್ ಅವು ಒಂಜಿ ಏತ್ ಟೇಸ್ಟ್ ನಮ ಇಲ್ಲಲ್ ಮಲ್ತುಂಡ ಖಂಡಿತ ಅವು ಎಡ್ಡೆ ಆಪುಜಿ. ಬಟ್ ಉಂದು ಪಲಾವ್ ಉಂಡತೆ ಐಕ್ ಆತೇ ಉಂದುಲ ಪಾಡ್ದೆರ್ ಐನೆ ಬೀಜ ಬೊಕ್ಕ ಬಟಾಣಿ ಪೂರ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದೆರ್. ಅಂಚಾದ್ ಆತ್ ಲಾಯ್ಕ್ ಆತುಂಡು. ಬೊಕ್ಕ ಮುಲ್ಪದುಲ್ಲೆ ನವದೇವಿಯರ್ನ ಒಂಜಿ ಮೂರ್ತಿ ಇತ್ತುಂಡು ಬಟ್ ಯಾನ್ ಪೂರೆಲ್ನ ಕ್ಯಾಪ್ಚರ್ ಮಲ್ತಿಜಿ. ಒಂಜಿ ನಮ್ಮ ರಾಮದೇವರನ್ನ ಕ್ಯಾಪ್ಚರ್ ಮಲ್ದೆ ಬೊಕ್ಕ ಒಂಜಿ ನಮ್ಮ ಬಾರಿ ಪೊರ್ಲು ಆಯನಂಚಿನ ಶಾರದ ದೇವಿ ಮುಲ್ಪ ಕುಲ್ಲದೆರ್. ಸೊ ಐನ್ ಯಾನ್ ಕ್ಯಾಪ್ಚರ್ ಮಲ್ತೆ ಬೊಕ್ಕ ಓಲ ಯಾನ್ ಕ್ಯಾಪ್ಚರ್ ಮಲ್ದಿಜಿ. ಬೊಕ್ಕ ಅಂಚೆನೆ ಒಂಜಿ ಸೈಡ್ ಸ್ಟೇಜ್ ಪ್ರೋಗ್ರಾಮ್ಲ ಅವನು ಇತ್ತುಂಡು. ಸೊ ಅವೆಲ್ಲ ಒಂಚೂರು ಗೆತ್ತು ಬೊಕ್ಕ ನಮ್ಮ ಮುಲ್ಪರ್ದು ಸೀದಾ ಪೊಪ್ಪ. ಬೊಕ್ಕ ಎಂಕುಲು ಸಂತೆಪುರದ ಆಲ ತಿರ್ಗೆರೆ ಪೂಜಿ ದಾಯೆ ಗೊತ್ತುಂಡು ಮುಲ್ಪ ಒಣಸ್ ಇಜ್ಜಾಂಡದೆ. ಸೊ ಅಂಚಾದ್ ನಮ್ಮ ಒಣಸ್ ಬೇತೆ ಕೊಡಿಗ್ ಪೋಡಿ ಪೋರಿತ್ತುಂಡು. ಸೊ ಅಂಚಾದ್ ನಮಕ್ ಜಾಸ್ತಿ ಮುಲ್ಪ ತಿರ್ಗೆರೆ ಆಯ್ಜಿ. ಗಾನಗೊಂಜಿ ಗುಬ್ಬನ ಪತ್ತೊಂಬತ್ತೇರು ನನ ಮುಲ್ಪ ಪಿದರ್ವ ಮುಲ್ಪರ್ದು. ಬೊಕ್ಕ ಇಂಕೊಂಜಿ ಒಂಜಿ ಬೇಜಾರಾಯಿನಿ ಮುಲ್ಪ ಯಾನ್ ಲಾಸ್ಟ್ ಪನ್ಪೆ ದಾದ ಪಂಡ. ಅಲ್ಲದ ನಮ್ಮ ಉಚ್ಚಿಲ ದೇವಸ್ಥಾನ ಪೂರ ತಿರ್ಗಿಯ ತಿರ್ಗದಿತ್ತೆ ಪಿರ ಪೋಂದುಲ್ಲ. ಯಾನ್ ದಾಲ ಆತ್ ಕ್ಯಾಪ್ಚರ್ ಮಲ್ದಿಜಿ ಪಂಡ ಫುಲ್ ರಶ್ ಆಯ್ಜಿ. ಬೊಕ್ಕ ಎಂಕ್ ಮುಲ್ಪ ಒಂಜಿ ಬೇಜಾರ್ ಪಂಡ ತುಲೆ ಇತ್ತೆ ಜೋಕುಲು ಅವ್ಲು ತುಲೆ ಪಿರವುಡು ಆ ಈತೆಲಿಯ ಬಾಲೆ ಐಕೊಂಜಿ ಮೂಜಿ 4 ವರ್ಷ ಆತೆ ಆ ಬಾಲೆನ್ ಬುಡ್ದು ಇಡೀ ದೇವಸ್ಥಾನಡ್ ಜೋಕ್ಲೆಡ ಕಾಸ್ಗೆ ನಾವೇರು. ಸೊ ಅವು ಒಂಜಿ ಬಾರಿ ಬೇಜಾರದ ವಿಷಯ. ಐಟ್ಲೆಲ್ಲಿ ಕಿನ್ಯ ಬಾಲೆ ಉಂಡು ಕಾಸ್ಕೇನೊಂದು ಬುಡುಪ್ಪುಜೆರ್ ಅಕುಲು ಪಿರವುಡು ಅವು ಒಂಜಿ ಬಾರಿ ಬೇಜಾರ್. ಅವೇನು ಉಂತಾವುಡು ನೆಕ್ಸ್ಟ್ ವರ್ಷ ಆಂಡಲ ದಾದ ಪಂಡ ನಮಕ್ ಫೀಲ್ ಆಪುಂಡು ಬೇಜಾರ್ ಆಪುಂಡು ಜೋಕುಲು. ಓಕೆ ಪೋಯಿ ನಾನ. ಮುಲ್ಪ ತುಲೆ ಎಲ್ಲಿಯ ಜೋಕ್ಲೆನ್ ಅಕಲ್ನ ಕೈಟ್ ಪ್ರಾಡಕ್ಟ್ ಕೊರ್ದು ಏಸ ಪಾಡ್ಪಾದ್ ಐನ್ ಸೇಲ್ ಮಲ್ಪುನಂಚಿನ ಒಂಜಿ ಹೀ ಒಂಜಿ ಕೆಟ್ಟ ಒಂಜಿ ಇಂಚಿನಂದ್ ಪನ್ಪಿನ ಎಂಕ್ ಬಾಯ ಬರೊಂದಿಜ್ಜಿ. ಎಂಕ್ ಆತ್ ಬೇಜಾರ್ ಆವೊಂದುಂಡು ತೂದು. ಜೋಕ್ಲೆನ ತೂಲೆ ನಮ್ಮ ಜೋಕ್ಲು ಎಂಚನ ಅಂಚನೆ ಆತಿದ್ದಿಲ್ಲ ಜೋಕ್ಲೆ. ಆ ಜೋಕ್ಲೆಗ್ ಆ ಒಂಜಿ ಖುಷಿ ಬಟ್ ಆ ಒರ್ಂಬ ದಿನಲ ಅಂಚಿನ ಒಂಜಿ ಉಂದು ಮಲ್ಪೊಡು ಪಂಡ ಆ ಜೋಕ್ಲೆಗ್ ಎಂಚ ಆವು ಮನಸ್ಸಿಗೆ ಸತ್ಯ ಫುಲ್ ಬೇಜಾರಾಂಡ್. ಎಂಕ್ಲು ಅಲ್ಪರ್ದ್ ಉಚ್ಚಿಲಾರ್ದ್ ಅವ್ಲು ಒಣಸಿಜ್ಜತೆ. ಸೊ ಅಂಚದ ನಂದಿಕುರು ಬತ್ತ ಅವ್ಲು ಪಲಾವ್ ಇತ್ತನೆ ಚುಚ್ಚೂರು ತಿಂದ ಓ ಇಜ್ಜಿ ಇಜ್ಜಿ. ತುಲೆನ ವೈಟಿ ಸ್ಟುಡಿಯೋಡು 9999 ಸಬ್ಸ್ಕ್ರೈಬರ್. ಒಂಜಿ ಸಬ್ಸ್ಕ್ರೈಬರ್ ಆಯರುಂಡು 10,000ಗೆ. ಬಟ್ ಕಥ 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 ಆಯ್ಜಿ. ಓಕೆ, ನನ್ನ ಒಣಸ್ ಮಲ್ತದ ನಮ್ಮ ಬರ್ಪ. ಮಸ್ತ್ ಖುಷಿ ಆವೊಂದುಂಡು. 10,000 ಸಬ್ಸ್ಕ್ರೈಬರ್ ದಲ್ಲ ಕಮ್ಮಿ ಅಚೀವ್ಮೆಂಟ್ ಅತ್ತು. Thank you so much Nick ಕಾರಣ ಊರ ನಿಕುಲೆ. 10,000 ಏ ಪಾಪುಡು ಬಂದೆ ಅನ್ಕ ಆತೊಂದುಲ್ಲೆ. ಓಕೆ, ಹಿಂದಿದ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ಬಾಯ್.